ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ ಒಂಜಿರಡ್ ಸರ್ವಪ್ರಾಪ್ತಿ ಸ್ವರೂಪ ಜೋಕುಲ್ನ ಸಂಘಟನೆಯನ್ನು ತೂವೊಂದುಳ್ಳರು. ನನೊಂಜೆಡೆ ವಿಶ್ವದ ಅಪ್ರಾಪ್ತ ಆತ್ಮನೋ ಅಕಲು ಸದಾ ಅಲ್ಪಕಾಲದ ಪ್ರಾಪ್ತಿಯಾದಿತ್ತುಂಡಲ ಪ್ರಾಪ್ತಿ ಸ್ವರೂಪರತ್ ಸಂತುಷ್ಟರತ್ ಸದಾ ಎಂಚಿನಾಂಡಲ ಪ್ರಾಪ್ತಿ ಮಲ್ತೊನ್ನ ಇಚ್ಛೆ ಎತ್ತಿನಕುಲಾದುಲ್ಲೆರು. ಸದಾ ಅವು ಬೋಡು ಇಂದು ಬೋಡು ಪನ್ಪುನ ಗುಂಗುಡುಲ್ಲೆರು. ಅಲ್ಪ ಮುಲ್ಪ ತಿರ್ಗೊಂದುಲ್ಲೆರು. ಬಾಯಾರದುಲ್ಲೆರಕುಲು ಅಲ್ಪ ಮುಲ್ಪ ಶರೀರೊಡ್ದು ಮನಸ್ಸಿರ್ದು ಕಾಸಿರ್ದು ಜನಕ್ಲೆರ್ದು ಎಂಚಿನಾಂಡಲ ಒಂತೆ ಪ್ರಾಪ್ತಿಯೋಡು ಪನ್ಪುನ ಇಚ್ಛೆ ಹಿಡ್ದು ತಿರ್ಗೊಂದುಲ್ಲೆರು. ವಿಶೇಷವಾದ ಮೂಜಿ ಪಾತೆರದ ಕಡೆಕ್ ಇಚ್ಛೆನದಿ ಒಂದು ಮಸ್ತ್ ಪ್ರಕಾರದ ಪ್ರಯತ್ನವನ್ನು ಮಲ್ತೊಂದುಲ್ಲೆರು. ಒಂಜನೆಯದಾದ ಶಕ್ತಿ ಬೋಡು ಶರೀರದ ಕಾಸದ ಪದವಿದ ಬುದ್ಧಿದ ಶಕ್ತಿ. ರಡ್ಡನೆಯದಾದ ಭಕ್ತಿ ಬೋಡು ರಡ್ಡು ಕ್ಷಣ ಸತ್ಯವಾಯಿನ ಹೃದಯರ್ದು ಭಕ್ತಿ ಮಲ್ಪೆರೆ ಸಾಧ್ಯವಾಡು ಪನ್ಪುನ ಭಕ್ತಿದ ಇಚ್ಛೆಲ್ಲ ಭಕ್ತ ಆತ್ಮರು ದೀವೊಂದೆರು. ಮೂಜನೆಯದಾದ ಮಸ್ತ್ ಆತ್ಮ ದ್ವಾಪರೊಡ್ದು ದುಃಖ ಬೊಕ್ಕ ಆರ್ತನಾದದ ಈ ಪ್ರಪಂಚನು ತೂದು ತೂದು ದುಃಖ ಬೊಕ್ಕ ಅಶಾಂತಿಗ್ ಕಾರಣವಾಯಿನ ಅಲ್ಪಕಾಲದ ಪ್ರಾಪ್ತಿ ಬ್ರಗತೃಷ್ಣ ಪಂಡ್ ತಿರಿದು ಈ ದುಃಖದ ಜಗತ್ತಿರ್ದು ಈ ವಿಕಾರಿ ಜಗತ್ತದ ದುಃಖದ ಬಂಧನೊಡ್ದು ಮುಕ್ತಾಯರೆ ಇಷ್ಟ ಮಲ್ಪೇರು. ಭಕ್ತಿರು ಭಕ್ತಿನ ಇಷ್ಟ ಮಲ್ಪೇರು. ಬೊಕ್ಕ ಬೇತೆ ಕೆಲವೆರು ಶಕ್ತಿನ ಇಷ್ಟ ಮಲ್ಪೇರು. ನನ ಕೆಲವೆರು ಮುಕ್ತಿನ ಇಷ್ಟ ಮಲ್ಪೇರು. ಇಂಚಿನ ಅಸಂತುಷ್ಟ ಆತ್ಮಗೂ ಸುಖ ಬೊಕ್ಕ ಶಾಂತಿದ ಪವಿತ್ರತೆದ ಜ್ಞಾನನು ಕೊರುಪುನ ಅತ್ತಂಡ ಪ್ರಾಪ್ತಿ ಮಲ್ಪವನ ಸಂತುಷ್ಟ ಮನಿಕುಲು ಏರುಲ್ಲರು. ನಿಕುಲು ಮಾತೆರ್ಲ ದಯಾಹೃದಯ ಬಾಬನ ಜೋಕುಲು ದಾತನ ಜೋಕುಲು ಅಲ್ಪಕಾಲದ ಪ್ರಾಪ್ತಿಗಾದು ಬೋಡು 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 ಪನ್ಪುನ ಘೋಷಣೆನು ಪಣೊಂದುಪುನ ಜೋಕುಲ್ನ ಮಿತ್ತು ಬಾಬಾಗ ದಯೆ ಬರ್ಪುಂಡು. ನಿಕುಲು ಮಾಸ್ಟರ್ ದಾತ ಪ್ರಾಪ್ತಿ ಸ್ವರೂಪ ಜೋಕುಲಿಗ್ಲ ವಿಶ್ವದ ಆತ್ಮರ ಪ್ರತಿಯಾದ ದಯೆ ಬರುಡು. ಎಂಕಲ್ನ ಸಹೋದರಾತ್ಮರು ಅಲ್ಪಕಾಲದ ಇಚ್ಛೆಡು ತಿರ್ಗೊಂದುಲ್ಲೆರು. ದಾತನ ಜೋಕುಲು ನಿಕಲ್ನ ಸಹೋದರದ ಆತ್ಮಲ ಮಿತ್ತು ದಯೆ ಬೊಕ್ಕ ಕರುಣೆದ ದೃಷ್ಟಿನ ಪಾಡ್ಲೆ ಮಹಾದಾನಿಯಾಲೆ ವರದಾನಿಯಾಲೆ. ಅಚ್ಚಾ. ಓಂ ಶಾಂತಿ.